ಪೆರ್ಮೆದ ಬೀರರು ಅಗೊಳಿ ಮಂಜನೆ ಆದಿಪ್ಪು, ಕೋಟಿ ಚೆನ್ನಯ್ಯ ಆದಿಪ್ಪು, ದೇವು ಪೂಂಜರ ಆದಿಪ್ಪು, ಮೊಕಲು ಪೂರ ಕಾರ್ಣಿಕದ ಬೀರರು. ಅಂಚಿತ್ತಿನ ಕಾರ್ಣಿಕ ಬೀರರು ದೇವು ಪೂಂಜರು ನಂಗೆ ನೆಗತ್ತು ತೋಜಿ ಬೇರೆ. ದೇವು ಪೂಂಜರನ ಬಗೆಟ ಪನ್ನಗ ನಂಗೆ ಮೇಯ್ ಇರುಮೇನ ಆಪುಂಡು. ತುಳುವ ನಾಡು ಇಂಚಿತ್ತಿನ ಒಂಜಿ ಬೀರಲ ಉಲ್ಲೇನ ಪಣದ ಆಚಿರ ಆಪುಂಡು. 7 7.5 ವರ್ಷ ಪ್ರಾಯದ ಪೊರ್ತುಡು ಬಾಲೆ ದೇವು ಪೂಂಜಗ್ ತಂಡಗೆ ದಳುವಂತು ಚಿತ್ರ ಕಾಲ ಬರ್ಪುಂಡುಗೆ. ಒಂಜಿ ದಿನ ದಾನೆ ಆಪುಂಡು, ఆయన ಅಮ್ಮೇರು ತೀರಬೋಯಿನ ಚಿತ್ರನ ಕಾಲ ದಂಡಗೆ ದಳುವಂತೆರೆ ಗುತ್ತುರ್ದು ಜನ ಕೊರ್ಚಿಂದಂಡ ಕೈತ ಕೋರಬಲ ಜಾತಿ ಓಡು ಆ ಆಸ್ತಿನ ಪೂರ ಬುಡುಕೊರಡು ಅಪ್ಪನೇ ಅಪ್ಪನಿಗೆ ಅರಸುಳ್ಳ ದೇವು ಪುಂಜನ ಅಪ್ಪೆ ಕತ್ತಲದ ಕೋನಿಡು ಪೋದು ಕಂಕಣೆ ಜಿಪ್ಪುವರಿಗೆ. ಬಾಲೆ ದೇವು ಪೂಂಜೆ ಗೊಪ್ಪುಡ್ದು ಬತ್ತದೆ ನಾಡೊಂದು ನಾಡೊಂದು ಅಪ್ಪೆನ ಪೋಪೆರೆ ಅಪ್ಪೆರೆ ಅಪ್ಪೆರೆ ಲೆತ್ತೊಂದು ಪೋನಗ ಅಪ್ಪೆ ಓಳು ತುಳ್ಳ ತಿಕ್ಕುಜೆರೆ ಕತ್ತಲದ ಕೋಣೆಗೆ ಪೋಣಗ ಅಪ್ಪೆ ಕಂಕಣ ಜೈದೆಡು ಅಪ್ಪೆನ ತರ್ಕದ ಜಕ್ಕಳಿಗೆ ಜಪಡವೆಗೆ. ಬಾಲೆ ದೇವು ಪೂಂಜೆ ಅಪ್ಪೆನ ಮೋನೆ ಪೂಜಿನಾಗ ಕಣ್ಣು ಪೂರ ಚಂಡಿಯ ತುಂಡಿಗೆ. ಅಪ್ಪೆಡ ಕೇನ್ವೆಗೆ ತಾಯಿಗೆ ಅಪ್ಪೆರೆ ಬುಲಿಪರೆ. ಐಕ ಅಪ್ಪೆ ಪಂಪಳಿಗೆ ದೇವು ಪುಂಜನ ದಾದ ಪಂಪಿನಿ ಬಾಲೆ ದೇವು ಪುಂಜ, ನಿನ್ನ ಅಮ್ಮೇರೇನು ನಿನ್ನ ಅಜ್ಜರೇನು ಪೊತ್ತೈನಂచెತ್ತನ ಸುಡಲದ ಕಂಡ ಅವ್ ಪರಾಭಾರೆ ಆಪುಣ ಮಗ. ನಮ್ಮ ಗುತ್ತುಡು ದಂಡಗೆ ದಳುವಂತೆರೆ ಏರ್ಲ ಜನ ಇಚ್ಚಿ ಮಗ, ದಾನೆ ಮಲ್ಪುನು ಅಪಗಂದಂಡ ಈ ಗುತ್ತುದ ಭಾಮನ್ನ ಬುಡುಕೊರ್ಪುನಂಚಿತ್ತನ ಸ್ಥಿತಿ ಆತಂಡು, ಕೈತ ಕೋರಬಲೆ ಆಕಲಿಗೆ ಎತ್ತವನಂಚಿತ್ತನ ಸ್ಥಿತಿ ಆತಂಡು, ದಾನೆ ಮಲ್ಪುನು ಅಂದ್ ಯಾನು ಎತ್ತದಿತ್ತೊಂದುಳ್ಳೆ ಪನ್ನಗ ಬಾಲೆ ದೇವು ಪೂಂಜೆ ಪನ್ಪೆಗೆ ತಾಯಿಗಪ್ಪೆರೆ ಬುಳಿಪರ ಯಾನಿಜ್ಜನ ದಳು ಅಂತಾರೆ. ಐಕ್ ದೇವು ಪೂಂಜನ ಅಪ್ಪೆ ಪಣ್ಪಳಿಗೆ ನಿನ್ನ ನೆತ್ತಿದ ಅಮೆ ಮೂರಿ ಮಾಜಿದಿಜಿ ಮಗ, ಈ ಓಡೆ ದಳು ಅಂತುವ. ಪಿಲಿತ್ತ ಕಿನ್ನೆ ಪಿಲಿತ್ತ ಬಂಜಿಡು ಪಿಲಿಯ ಪುಟ್ಟೊಡ ತಂದು ಎಲಿ ಪುಟ್ಟರ ಸತ್ಯತಿಜ್ಜಪ್ಪೆರೆ ಅಂಚಾದ ಯಾನು ಉಂಟು ದಳು ಎರಡು ಕಡ ಪುಡ್ದು ಕೊಡ್ಲೆ ಪನ್ನಗ ಅತಿ ಸಂತೋಷ ಪಡೆಯನು ಚಿತ್ತನ ಅಪ್ಪೆ ಪಣ್ಪಳಿಗೆ ಆತು ಸುಲಭೆಜ್ಜಿ ಮಗ, ನಿನ್ನ ತಮ್ಮಲೆ ಒರಿಯುಲ್ಲೇರು ಕಾಂತತ್ತಿ ಕರಿವಲೆ. ಆ ಕಾಂತತ್ತಿ ಕರಿವಲ್ ನಡೆ ಪೋಲ, ಕೈದುದ ಇಡುಪಾಡು ಕಲ್ಪಲ ಬಂದ ಕತ್ತಿ ವರಸೆ ಕಲ್ಪುಲ. ಆರು ಕತ್ತಿ ವರಸೆ ಕಲ್ಪಲ ಇವಕ್ಕ ದಂಡಗ ದಳುಂತೇ ಬಣ್ಣದ ಪಿದಡ್ಲ ಪನ್ನಗ ದೇವು ಪೂಂಜೆ ತುರ್ತುಗ್ರೋಡು ಬಿಗರು ಪಿದಡ್ವೆಗೆ. ತಮ್ಮಲೆ ಕಾಂತತ್ತಿ ಕರಿವಲ್ ನಡೆ ಬರ್ಪೆಗೆ. ಕಾಂತತ್ತಿ ಕರಿವಲ್ ನಡೆ ಬಂದಾಗ ಆ ಕಾಂತತ್ತಿ ಕರಿವಲ್ ಗುಡ್ಡದ ನೆಲ್ಲಿಕಾಯಿನ ಜಾಲಿಗೆ ಬಾರ್ದು ಕೈದದ ಇಡುಪಾಡು ಬಂದ ಕತ್ತಿ ವರಸೆನ ಕಲ್ಪವರಿಗೆ ದೇವು ಪುಂಜಾಗ. ಒರುವರ ಕತ್ತಿ ವರಸೆ ಸಿದ್ಧಿಯಾಯಿನ ಚುತ್ತನ ದೇವು ಪುಂಜೆ ತನ್ನ ತಮ್ಮಲೆನೆ ಪಿಜಿರ್ತ ಬತ್ವೆಗೆ. ಪಿಜಿರ್ತ ಬತ್ತನಗ ಕಾಂತತ್ತಿ ಕರಿವಲ್ ಬಂದ್ಬರಿಗೆ ನಿಕ್ ಕೈದದ ಇಡುಪಾಡು ಕಲ್ತ ಮಗ, ನನ್ನ ದಂಡಿಗೆ ದಳುಂತೊಲಿ ಬಣದು ಆಯನ ಕಡುಪುಡ್ದು ಕೊರ್ನಗ ಕಾಂತತ್ತಿ ಕರಿವಲ್ನ ಕಣ್ಣಡು ಗಳಗಳ ನೀರು ಜಪ್ಪುಂಡುಗೆ. ಮರ್ಮಾಯನ ಮಿತ್ತ ಮೋಕೆಡು ಆಯ ಪನ್ಪೆಗೆ 60ನ ಮಿತ್ತ ಮೋಕೆಡು ಕಾಂತತ್ತಿ ಕರಿವಲ ಪನ್ಪೆರಿಗೆ, ಬಾಲೆ ದೇವು ಪುಂಜ, ನಿನ್ನ ಕಡುಪುಡ್ದು ಕೊರಂದುಳ್ಳೆ ಮಗ, ನಿಕ್ಕಿಯಾನ ದಾದ ಕೊರಡೆ? ಆಸ್ತಿ ಬದುಕು ಕೊರ್ಕಣ, ಅವ್ ಮಾರ್ದು ಪೋವು. ನಿಕ್ಕ ಬೊಳ್ಳಿ ಬಂಗಾರ ಕೊರ್ಕಣ, ಪಣವು ಕೊರ್ಕಣ, ಅವು ಖರ್ಚಾದು ಪೋವು. ಅಪಂದಂಡ ನಿಕ್ಕಿಯಾನಂಜಿ ಸಾಯೋಗು ದೈವ ಕೊರ್ಪೆ. ನಿನ್ನ ತಮ್ಮಲೆ ಕಾಂತತ್ತಿ ಕರಿವಲು ಯಾನ ಆರಾಧನೆ ಮಲ್ತಿನ ದೈವ ಕಾಂತೇರ್ ಜುಮಾದಿನ ನಿಕ್ಕೆ ಬೆರಿಸಾಯುಡ ಕಡಪುಡ್ದು ಕೊರಂದುಲ್ಲೆ ಪನ್ನಗ ಪೆತ್ತದ ಬೆರಿಯ ಕಂಜಿ ಬತ್ತಿನಂಗೆ, ಅಪ್ಪನ ಬೆರಿಯ ಬಾಲೆ ಬತ್ತಿನಂಗೆ, ಪೆರಡದ ಬೆರಿಯ ಕಿನ್ನಿ ಬತ್ತಿನಂಗೆ ಕಾಂತೇರ್ ಜುಮಾದಿ ದೇವಪುಂಜನ ಬೆರಿ ಬತ್ತೊಂದು ಬರ್ಪುಂಡಿಗೆ. ದಂಡದ ಕಲುಟ್ಟು ಕೆಂಚಿ ಮೀಸೆದ ಕುಪ್ಪುಲು ಕಣ್ಣದ ತೊಂದೆ ಬಂಜಿದ 7 ದಂಡು ಜೈತಿನ ಚಿತ್ತನ ಮನಿಮಜಲ ಗುರ್ಕಾರೆ ದುಗ್ಗಣ ಕೊಂಡನೊಟ್ಟಿಗೆ ಲಡಾಯಿ ಮಲ್ಪನ ಚಿತ್ತನ ಪೊರ್ತು ದುಗ್ಗಣ ಕೊಂಡೆ ದೇವಪುಂಜನ ತಿಜಿರ್ತು ಪತ್ತುವೆಗೆ. ದೇವಪುಂಜಗ ದಂಬುದೆಪ್ಪೆರೆ ಅಪುಜಿಗೆ. ದೇವಪುಂಜೆ ದುಗ್ಗಣ ಕೊಂಡೆಡ ನಟ್ಟುವೆಗೆ ಎಂಕೊರ ಬುಡುಕೊರ್ಲ ಒಂಜಿ ಪತ್ತೆಯು ಬುಡ್ಲ ಬಂದಾಗ ನಿನ್ನ ಬುಡ್ರ ಅಪುಜಿ ಪನ್ಪನ ಚಿತ್ತನ ಪೊರ್ತುಡು ದೇವಪುಂಜೆ ಪನ್ಪೆಗೆ, ಎನ್ನ ತಮ್ಮಲೆ ಕಾಂತತ್ತಿ ಕರಿವಲು ಸಾಯುಗು ದೈವ ಕೊರ್ಪೆಂದು ಕಡಪುಡ್ತೇರಿ. ಈ ಕಾಟು ಬೂತನು ಕಡಪುಡ್ ಕಾಯರ್ದ ಕುತ್ತಿನಾಳ ಕೊಡ್ತುಂದಂಡ ಯಾನ ಕಂಡೋಗು ಕಾಪುದಿತ್ತು ಅಂದ ಪನ್ಪನ ಪಾತೆರ ಪಂಡಿನಾಲ ಈ ದೊಡ್ಡಿಡಾವಡು ನಂಡ ದೇವು ಪುಂಜನ ಆ ಕಾಂತಿರ್ ಜುಮಾದಿ ಮಾಯಾ ಜುಮಾದಿ ತುಳುವೆ ಪೆಲಕ ಹಿಡಿದು ಪೆಲ್ತರಿ ರಟ್ಟಿನಂಗೆ ಆ ದುಗ್ಗಣ ಕೊಂಡನ ಪತ್ರದ ದೇವು ಪುಂಜನ ಬುಡ್ಪವನಿಗೆ. ಅವೇ ದುಗ್ಗಣ ಕೊಂಡನ ಪತ್ತನು ಅಮ್ಮ ರುಂಡನು ದೇವಪುಂಜನ ಕೈ ಕೊಡ್ದು ದೇವಪುಂಜೆ ఆయన ರುಂಡ ರಟ್ಟಾವೆಗೆ. ಅಂಡ ಅವೇ ದೇವಪುಂಜನ ಕಾತಿನ ಚಿತ್ತನ ಜುಮಾದಿ ಅವೇ ದೇವಪುಂಜಗ್ ಆ ಮಾಯಾ ಜುಮಾದಿನ ಕಾಂತೇರ್ ಜುಮಾದಿನ ಕಾರ ಗಗ್ಗರದ ಸ್ವರಡ್ದು ಸೂಳ ಸಿದ್ದುನ ಕಾರದ ಗೆಜ್ಜೆದ ಸ್ವರ ಹೆಚ್ಚಾಪನಂಚಿತ್ತನ ಪೊರ್ತುಡು ಉಂದುವೇ ಉಚ್ಚಿಲದ ಕೋಟೆಡ್ ಕೆಂದ ಪುದ ಪುದ ಒರುವಾದ ದೇವು ಪುಂಜನ ರುಂಡರಟ್ಟಾಬೆರಿಗೆ ಇನಿ ಕಾವೇರಿ ಸಾನಡು ಕಾಂತೇರ್ ಜುಮಾದಿ ನಿಲೆಟ್ ನಂಕವು ತೂಳಿ ಅಂಚಿತ್ತಿನ ಕಾರ್ಣಿಕದ ಕಾಂತೇರ್ ಜುಮಾದಿ ನಂಬಿನ ಕಲೆಗೆ ಇಂಬು ಕೊರ್ಪೆ, ನಂಬಂದಿನ ಕಲ ಅಂಬುಡು ಶಿಕ್ಷೆ ಕೊರ್ಪೆ. ದೇವು ಪುಂಜನ ಕಲೆನಿಲ ಎಂಚಿನ ಪನ್ಪನ ತೂಕ ಜೋರಾದ ತಾಟಿ.